ಮಾಧ್ಯಮದ ಮೂಲಕ ಉಪ್ಪುನಂಚಿನ ವ್ಯಕ್ತಿ ಪಂಡವು ಹಿರಿಯ ಪತ್ರಕರ್ತರಂಚಿನ ಬಾಳ ಜಗನ್ನಾಥ್ ಶೆಟ್ಟಿ ಸರ್, ದಯವಿಟ್ಟು ವೇದಿಕೆ ಮಿತ್ತು ಬರಲು. ಅಂಚನೆ ಬೊಕ್ಕೋರಿ ತುಳು ಸಿನಿಮಾ ರಂಗದ ಒಂಜಿ ರೀತಿ ವಿಕಿಪೀಡಿಯಾ ಆರ್ ಬರೆವಿನಂಚಿನ ತುಳು ಸಿನಿಮಾ ರಂಗದ ಒಂಜಿ ಸುವರ್ಣ ಯಾನ ಉಂಡತೆ. ಸೊ ತಮ್ಮ ಲಕ್ಷ್ಮಣ್ ಸರ್ ಅನ್ನ ಒಂಜಿ ಪುಸ್ತಕನ ನಮ್ಮ ಓದುಂಡ ಐಟ್ ಬೈದಿನ ಸಿನಿಮಾಲ ಉಂಡು, ಥಿಯೇಟರ್ಗೆ ಬರಂದಿನ ಸಿನಿಮಾಲ ನನ್ನ ಪುಸ್ತಕ ಉಂಡು. ಅಂಚಿನ ಒಂಜಿ ಅದ್ಭುತವಾದ ಅಂಚಿನ ಪುಸ್ತಕ ಅಂಚಿನ ತಮ್ಮ ಲಕ್ಷ್ಮಣ್ ಸರ್ ಅಜ್ಜನ ಬಾರಿ ಮೋಕೆಡ್ ವೇದಿಕೆ ಮಿತ್ತು ಯಾನ್ ಇತ್ಕೊಂದುಲ್ಲೆ. Rohan Corporation presents Red FM ಬಾಳ Film Jagannath Awards Shetty ಮೊಕ್ಕ Season 5 Sadashiva Amin sir. Best Background Score. Sadashiva Amin sir Tulu ನಾಟಕ ರಂಗದ ಮಲ್ಲ ಹಿರಿಯ ಕಲಾವಿದೆ. ಗೌರವಾನ್ವಿತ ಸದಾಶಿವ ಅಮೀನ್ ಸರ್ ಎಷ್ಟು ಬಾರಿ ಮೋಕೆಡ್ sir. Welcome sir. S, Sadashiva Amin sir announce ಮನ್ಪುಲೆ ಓ ಅವಾರ್ಡ್ ಬಂದು ತಮ್ಮ ಲಕ್ಷ್ಮಣ್ ಸರ್ ಪ್ರೆಸೆಂಟ್ ಮಾಡ್ಬೋದು sir. Best Background Score, Shinoy V. Joseph. Sir. ಊಸಿನ ಮಂದು ಪನ್ಪರ. ಓ. ಕೊರಮ. ಕೋರಮ್ಮ. ಶಿವದೋಷ್ ಶೆಟ್ಟಿನ ಕೊರಮ ಸಿನಿಮಾಗೂ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಶಿನೋಯ್. ಸರ್ ಬರಲು ಕ್ಯಾಲ್ಕುಲೇಟರ್ ಮೂಲಕ ಒವ್ವೇ ರೀತಿಯ ರೆಕಾರ್ಡಿಂಗ್ಸ್ ಇತ್ತು ನಂಗೆ ನೆನಪಾಪಿನ ಒಂಜಿ ವ್ಯಕ್ತಿತ್ವ ಕುಡ್ಲಡಿ ಏರದಕ್ಕೆ ನಾವು ಶಿನೋಯ್ ಸರ್ ನಿಂಗಳ ಮಾತಾಡುವ ಮುಂದೆ ಕண்டிಪ. ನಮಗುಪ್ಪುನು ಒರಿಯೇ ಮಗಿ. ಕಂಗ್ರ್ಯಾಚುಲೇಷನ್ ಸರ್. ರಡ್ಡ್ ಪಾತೆರೆ ಯಾನ್ ಪನೊಡು ದುಂಬಾರ್ ಮೈಕ್ ಒಂದು ಪಾತೆರೆ ರೆಡಿ ಆತದೆ. Yes, thank you. Wow, I am so thrilled to receive this award. ತುಳುಟು ಮಾತಾಡೋದು ಅಪ್ಪಕ್ಕೆ ಕೃಷ್ಣಮಾಲ ಪಾಲಿನ ಸರ್ ಕನ್ನಡದ ಶುರುವಾಗ್ತದೆ, ಬೊಕ್ಕ ಆರು ತುಳುಟು ಶಿಫ್ಟ್ ಆಗ್ತದೆ. ಸೊ ಅಪ್ಪಗನೇ ಹೆಂಗೆ ಒಂತೆ ಬೊಕ್ಕು ಬೊಕ್ಕು ಶುರು ಆಂಡು ಅದು ಪಾತ್ರ. ಮತ್ತೆ ರೋಹನ್ ಸರ್ ಪಂಡ್ ಪಾತ್ರ ಅಂತ ಮರ್ಯಾದನೆ ಇಜ್ಜಿಂತ. ಸೊ ಬ್ಯಾಟ್ರಿ ಫುಲ್ ಪೋತುಂಡ ಬಟ್ ಸೊ ಜಾಸ್ತಿ ನನ್ನ ಜಾಸ್ತಿ ಪಾತ್ರ ನಿಂಗೆ ಬೊಕ್ಕ ಪಂಡ್ಪೇರೆ ಭಾಷೆ ಇಜ್ಜಂತನೆ. So please adjust. Thank you so much for Shivdhwaj sir and the entire team for trusting me to make their vision into a life. And thank you for Red FM and all the sponsors for this prestigious award. Thank you so much. Shinoy sir, ಇದು ಪಾತ್ರ.